Hi guys, inchillar matella saukhya pannenandilla. So welcome back to my log anpanali. Log idella pira re-back anpanali. And pira come back aate. Mast onchuru long break gettonditte. Reason dada panda. Actually title ಅಂಚೆನೆ ಮಾಡಿದೆ ಯಾನು ಸ್ಕಿಪ್ ಮಾಡ್ತಾರೆ ರೀಸನ್ ದಾದ ಅನ್ಪಂಡದ ಬಟ್ ಐ ಥಿಂಕ್ ಅವು ಸ್ಟೋರೀಸ್ ಪಂಡದ ಫುಲ್ಲು ನೀಡ್ದು ಐದು ಯಾನು ವೀಡಿಯೋಸ್ ಪಾಡೋಂ ಪೋಪೆ ಆಲ್ರೆಡಿ ದುಂಬು ಮಲ್ತದಿನ ವೀಡಿಯೋಸ್ಗೆ ಪೂರ ದಾಲ್ ಐತೆ ಒಂಥರ ಲಾಸ್ ಆಯ್ಲಕ್ಕ ದಾದನ್ ಪಂಡ ನಮ್ಮ ಯೂಟ್ಯೂಬ್ ವೀಡಿಯೋಸ್ ಪಾಡಿಜಿಂಡ 1 year ಉಲಾಯಿಡು ನಮ್ಮ ದಾದ ಪಾಡ್ದುಪ್ಪು ಅವೆತ ಪೂರ ಕಟ್ ಪಂಡ ಅವರ್ಸ್ ಪೂರ ಒಂದು ಕಮ್ಮಿ ಮಲ್ತೊಂದು ಬರ್ಪೇರು ಸೊ ಅಂಚದು ಮಸ್ತ್ ಬೇಜಾರಾಂಡ ಅದಾಗ ಆತು ಬಂಗ ಬರ್ತದೆ ಮಲ್ತು ಪಾಡ್ದಿತ್ತೆ ಅಂದ್ಕೊಂಡದು ಸೊ ಅದಕ್ಕೋಸ್ಕರ ಪಿರ ಕಮ್ ಬ್ಯಾಕ್ ಆತೆ ಕಮ್ ಬ್ಯಾಕ್ ಅದು ಏನಡ ಏತ್ ಆಪುಂಡು ಲಾಗ್ ಮಲ್ತಾರೆ ಅಂಚಯ್ಯನ ಲಾಗ್ ಮಲ್ತೊಂದು ಪೋಪೆ ನಿಕಲ್ಲೆಗ ಯಾನಿಕ್ಲಿಗೆ ಸ್ಟಾರ್ಟಿಂಗ್ ಪಂಡದಿರ್ತೈತೆ ಯಾನ್ ಆರ್ಟ್ಸ್ ಕ್ರಾಫ್ಟ್ ಎಂದು ಪೂರ ಗೊತ್ತಿತ್ತಂಡ ಯಾನಿಕ್ಲೆಗೆ ಮಲ್ತೋಷ್ಪ ಅನ್ಕೊಂಡದು ಸೊ ಇಂದು ಟೈಮ್ ಇಡೆ ಯಾನ್ ಅಂಚೆನೆ ಪಂಡ ಎನ್ಕಿಯಪ್ಪ ಟೈಮ್ ತಿಕ್ಕೊಂಡು ಅದಾಗ ಯಾನ್ ಎಂಕ ಗೊತ್ತೈತಿನ ಕ್ರಾಫ್ಟ್ಸ್ ಆರ್ಟ್ಸ್ ಏನೈತನಲ್ಲ ನಿಕ್ಲೆಗೆ ಯಾನ್ ಎನ್ನು ಲಾಗಡೆ ತೋಷ್ಪಾವೆ ಬೊಕ್ಕ ಏನಂದು ಪಂಡ ಯಾ ಡೈಲಿ ಲಾಗ್ಸ್ ಅಂಚ ಪಾಡುಜಿ ಡೈಲಿ ಲಾಗ್ಸ್ ಅನ್ಕೊಂಡ್ರೆ ಡೈಲಿ ಲಾಗ್ಸ್ ಪಾಡೊಂದಿತ್ತೆ ನಾವು ಮಸ್ತ್ ಬೋರಿಂಗ್ ಆಪುಂಡು ಬೊಕ್ಕದಲ್ಲ ಅಂಚದಲ್ಲ ಟಾಪಿಕ್ಸ್ ದಾಲ್ ಒಪ್ಪುಜಿ ಎಂಕ್ ಬೊಕ್ಕ ಬಾಲಿನ ಪತ್ತೊಂದು ಬೇಲೆ ಮಲ್ಪುನಾಗ ಎಂಕ್ ಲಾಗ್ಸ್ ಮನ್ಪರ ಆಪುಜಿ ಏನಕ್ಕೆ ಪಂಡ ಬಂಗ ಆಪುಂಡು ಕ್ಯಾಮರಾ ಪತ್ತೋಡು ಮನ್ಪೋಡು ಎನ್ನ ಪಂಡ ರುಟೀನ್ದಲ್ಲಿ ಪಂಡ ಎನ್ನ ಹಸ್ಬೆಂಡ್ 6 ಜಾಬ್ ಪೋಪು ನೆಡ್ದುಂಬು ಎನ್ನ ಇಲ್ಲದ ಬೇಲೆ ಪೂರ ಆವೋಡು ಅನ್ಪಂಡದು ಅದಾದ ಪಂಡ ಬಾಲೆ ತೂವರೆ 6 ಉಪ್ಪೇರು ಸೊ ಅವೇ ಮೈಂಡ್ ಸೆಟೆಡ್ ಲಕ್ಕದು ಎನ್ನ ಪೂರ ಬೇಲೆನೇ ಯಾನು ಮಲ್ತೊಂದು ಉಪ್ಪೆ ಸೊ ಅಂಚಾದ ಯಾನು ಏನಂದು ಪಂಡ ಅಂಚಾದು ಜಾಸ್ತಿ ಎಂಕ್ ಲಾಕ್ಸ್ ಪೂರ ಇನ್ನು ಮಲ್ಪರ ಆಪುಜಿ ಕಮಂಡ ಕ್ಯಾಮರಾದ ಓಡು ಪತ್ತೋಡು ಇಟ್ಸ್ ನಾಟ್ ಈಸಿ ಪಂಡ ಅವು ಆತ ಸುಲಭದ ಬೇಲೆ ಎತ್ತು ಅವೇನು ಪತ್ತೊಂದು ಮಲ್ಪುನ ಪೂರ ಸೊ ಅಂಚಾದ ಇತ್ತೆ ಯಾನು ಆಲ್ರೆಡಿ ಊರುಡಿಜ್ಜಿ ಬಾಂಬೆಗೆ ಬರ್ತದೆ ಸೊ ದಿಸ್ ಟೈಮ್ ಯಾನು ಪಂಡ ಇನ್ನೊಂದುಲ್ಲೆ ಕೀ ಯಾನು ವೀಡಿಯೋಸ್ ಮಲ್ತು ಪಾಡುವೆ ಅಂದ್ಕೊಂಡದು ಸೊ ಅಂಚೆನೆ ಟ್ರೈ ಮಲ್ಪೆ ಎನ್ನಡ್ದು ಏತಾಪುಂಡು ಆತ ಯಾನು ವೀಡಿಯೋಸ್ ಪಾಡುವೆ ಪ್ಲೀಸ್ ಹೆಂಗೆ ನಿಕ್ಕಲ್ನ ದಾದ ಮನ್ಪೊಡುತ್ತೇನೆ ಮೇಡ ನಿಕ್ಕುಲ್ ಹೆಂಗೆ ಸಪೋರ್ಟ್ ಮಲ್ಪೋಡು ಆ್ಯಕ್ಚುಲಿ ನಿಕ್ಕುಲ್ ಸಪೋರ್ಟ್ ಮಲ್ತಂಡ ಯಾನು ಇಲ್ಲಲ್ಲಿ ಕುಲೊಂದು ಏನು ಆಂಡಲ್ಲ ಒಂಜಿ ಮನ್ಪೊಲಿ ವಿದೌಟ್ ನಿಕಲ್ನ ಸಪೋರ್ಟ್ ದಾಲ ಆಪುಜಿ ಸೊ ಅಂಚಾದ ನಿಕಲ್ನ ಸಪೋರ್ಟ್ಗೆ ಏನೊಂದಲ್ಲ ಪ್ಲೀಸ್ ಎಂಕಲ ಒಂಜಿ ಹೆಲ್ಪ್ ಮನ್ಪುಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಲೈಕ್ ಮನ್ಪುಲೆ ನಿಕ್ಲೆಗ್ ವೀಡಿಯೋಸ್ ಇಷ್ಟ ಅಂಡ ತೂಲೆ ಜಿಂಡ ಸ್ಕಿಪ್ ಮನ್ಪುಲೆ ಬೊಕ್ಕ ಏನು ಪಂಡ ಆಲ್ರೆಡಿ ಏರ್ಪುರೇನ ಸಬ್ಸ್ಕ್ರೈಬರ್ ಉಳ್ಳೋರು ಇಡೆಮುಟ್ಟ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಉಳ್ಳೇರು ಯಾ ವೀಡಿಯೋ ಪಾಡಿಜಿಂಡಲ್ಲ ಸ್ಕಿಪ್ ಆತುಜೇರು ಅಂಡ್ ಬೊಕ ಸಬ್ಸ್ಕ್ರೈಬರ್ ಹಟಕ್ಕದೆ ಉಂಡು ಪಂಡ 625 ಎತ್ತಿನ ಅಂಚೆನೆ ಉಂಡು 5 ಮಿತ್ತಲ ಪೋಪುಜಿ ಕಮ್ಮಿ ಆಪುಂಡು ಜಾಸ್ತಿ ಅಂತ ಪೋಂದಿಜ್ಜಿ ಸೊ ಅವೇನು ಪೂರ ತೂನ ಮಸ್ತ್ ಅಪ್ಸೆಟ್ ಆವೊಂದು ಇತ್ತುಂಡು ಸೊ ಐಕ್ ಹೊರಪುರ ಅವು ಅಂಚೆನೆ ಅತ್ತೆ ಒಂಜಿ ನಮ್ಮ ಬೇಲೆ ಹೊರಪುಡಿ ಅಂದಾಂಡ ತೀರಾ ಅವೇಕ್ ನಮ್ಮ ಬರಿಯರಿಗೆ ಮಸ್ತ್ ಟೈಮ್ ಗೆತ್ತೊಂಡು ಸೊ ಅಂಚೆನೆ ಎನ್ನಲ್ಲ ಆಂಡ್ ಎಂಕ್ ದುಬ್ಬುದೇನು ಪೂರ ಪಾತೆರೆ ಎಲ್ಲ ಪೂರ ದಾಲ ಇಜ್ಜಿ ಯಾನು ನನ್ನ ನಿಕ್ಲೆಗೆ ವೀಡಿಯೋಸ್ ಮಲ್ತು ಪಾಡುವೆ ಏನಡ ಏತಾಪುಂಡು ಆತ ವೀಡಿಯೋಸ್ ಪಾಡುವೆ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮನ್ಪುಲಿ ಅಂಚೆನೆ ಈ ವಿಡಿಯೋ ಎಲ್ಲ ನಿಕ್ಲೆಗೆ ಇಷ್ಟ ಆಗಿತ್ತನ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಈ ವಿಡಿಯೋ ಎಲ್ಲ ಯಾನ ನಿಕ್ಲೆಗೆ ಒಂಚಿ ಕ್ರಾಫ್ಟ್ ತೆರಿಪಾತ್ ಕೊಪ್ಪೆ ಅವೇ ನಿಕ್ಲು ತುಲಿ ಥ್ಯಾಂಕ್ ಯು ಫ್ರೆಂಡ್ಸ್ ಇನ್ನೊಂಜಿ ಎಲ್ಲಿಯ ಕ್ರಾಫ್ಟ್ ಏನಂತ ತೂದ್ ಬರ್ಕಬಲೆ ಸೊ ಇಂದು ಬಾಟಲ್ಸ್ ಪೂರ ಆಲ್ರೆಡಿ ನಿಕ್ಲೆ ಗೊತ್ತಿಪ್ಪು ಇಂಚ ಜ್ಯೂಸು ಬಾದಾಮ್ ಮಿಲ್ಕ್ ಇಂಚ ಪೂರ ಬರ್ತಿರ್ತಾನೆ ನಮಗೆ ಶಾಪಿಗೆ ತೆಕ್ಕೊಂಡು ಬಾಂಬೆಡ್ ಏನಂತ ಇಂದೇನು ನಮಗೆ ಇಲ್ಲಗೆ ಕಂತದು ಪರಲಿ ಸೊ ಅಂಚಾದ ಎಂಕ ಕಣತಿತ್ತೆ ಏನಡ ಸುಮಾರು ಬಾಟಲ್ಸ್ ಉಂಡು ಇಂಚಿಂದ ಸೊ ಅವೆಟ್ ಒಂಚು ಕ್ರಾಫ್ಟ್ ಮನ್ಪುಗಂತ ಎಣ್ಣೆ ಸೊ ಈಸಿ ಕ್ರಾಫ್ಟ್ ಇಂದು ಒಂದಾದ ಮಸ್ತ್ ಟೈಮ್ ಗೆತ್ತೊನುಜೆ ಇಂದೇ ಕ್ಯಾನ್ ಫಸ್ಟ್ಗೆ ವೈಟ್ ಕಲರ್ ಪೇಂಟ್ ಮಾಡ್ತದೆ ಏಪಲ್ಲ ಬಾಟಲ್ ಆರ್ಟ್ಸ್ಗೆ ಪೂರ ನಮ್ಮ ಅಕ್ರೈಲಿಕ್ ಕಲರ್ಸ್ ಯೂಸ್ ಮಾಡ್ಕೊಡು ದಯಪಂಡ ಅಕ್ರೈಲಿಕ್ ಕಲರ್ಸ್ ಏಪಲ್ಲ ಫೇಡ್ ಆಪುಜಿ ಇಂದು ನಮ್ಮಕ್ಕಂದು ಮಾತ್ರ ಆಯ್ತು ಸ್ಕೂಲುಡು ಜೋಕ್ಲೆಗೆ ಬೆಸ್ಟ್ ಔಟ್ ಆಫ್ ವೇಸ್ಟ್ ಇಂಚ ಪೂರ ಇಂಚ ಕ್ರಿಯೇಟಿವ್ಸ್ ಮಲ್ಪರೆತ್ತಂಡ ಅಂದೇನು ಪೂರ ಇಂಚ ಯೂಸ್ ಮಾಡ್ಕೊಳ್ಳಿ ಬೊಕ್ಕ ನಮ್ಮ ಶೋ ಪೀಸ್ ಲಕ್ಕ ಯೂಸ್ ಮಾಡ್ಕೊಳ್ಳಿ ಇಂಚಿಂದ ಬಾಟಲ್ಸ್ ಪೂರ ನಮ್ಮ ರೆಡಿ ಮಾಡ್ತದೆ ಅವೆಟ್ ಮನಿ ಪ್ಲ್ಯಾಂಟ್ಸ್ ಇಂಚ ಪೂರ ಪಾಡೋಲಿ ಇಂದು ಈಸಿ ಆರ್ಟ್ ಅಂದು ಮಾತೆರೆಗೆಲ್ಲ ಗೊತ್ತುಂಡು ಆ್ಯಕ್ಚುಲಿ ಆ್ಯಂಡಲ್ಲ ಪುಸತ್ నేను ಎಕ್ಸ್ಪ್ಲೇನ್ ಮಲ್ಪುನಂಚಿಂತ ಒಂಜಿ ಇಜ್ಜಿ ಆ್ಯಂಡಲ್ಲ ಎಂಕೊಂದು ಆರ್ಟ್ ಮಸ್ತ್ ಖುಷಿ ಆದಿತ್ತಂಡು ಸೊ ಅಂಚ ಅದು ಯಾನಂಚು ಟ್ರೈ ಮಲ್ತದ್ದು
ತಿತ್ತೆ ಹಿಂದಕ್ಕೆ ಯಾನು ವೈಟ್ ಕಲರ್ ಪೇಂಟ್ ಮಲ್ತದು ಅವೇಕ್ ಬ್ರಷ್ಡ್ ಇಂಚ ಅವೇನು ಒಂಚೂರು ಒತ್ತು ಪತ್ತದು ಅವಿಂಚ ಒಂಥರ ಡಿಸೈನ್ ಬರ್ಪಿಲಕ್ಕ ಮಲ್ತದಿತ್ತೆ ಮಿನಿಮಮ್ 2 to 3 ಕೋಟ್ ಆಂಡಲ ನಮ್ಮ ಪೇಂಟ್ಸ್ ಕೊರೋಡು ಹಾಪುನು ದಯಪಂಡ ಗ್ಲಾಸ್ ಆಗನೆ ಇದ್ದವರ ಅವನಿಗೆ ಅಬ್ಸರ್ವ್ ಅವರ ಬಲ್ಯತೆ ಸೊ ಅಂಚಾದ ಕ್ಲೀನ್ ಲುಕ್ ಬರೋಡಾಂಡ ಅಂಚ ಮಲ್ಪಡು ನೆಕ್ಸ್ಟ್ ಫಿಂಗರ್ ಯೂಸ್ ಮಲ್ತದ ನಿಕ್ಲೆಗ್ ಬ್ರಷ್ಡ್ ಆವಡು ಬ್ರಷ್ಡ್ ನಿಕ್ಲೆ ಸರಿ ಆಪುಜಿ ಅಂಚಪುರ ದಾಲೆಜ್ಜೆ ಸೊ ಒಂಜಿ ಫಿಂಗರ್ ಯೂಸ್ ಮಲ್ತದ ಅವೆಟ ನಿಕ್ಲೆಗ್ ಫ್ಲಾಸ್ ಮಲ್ತದ ನೆಕ್ಸ್ಟ್ ಐಕ್ ಯೆಲ್ಲೋ ಕಲರ್ದ ಮಿಡಲ್ಡ್ ಮಲ್ತದ ನಿಕ್ಲೆಗ್ ಎಂಚಬೋಡು ಅಂಚ ಡಿಸೈನ್ ಮಲ್ತದ ಒಂಜಿ ಕ್ರಿಯೇಟಿವ್ ಆದ್ ಮಲ್ತದ ಶೋ ಪೀಸ್ ಒಂಜಿ ರೆಡಿ ಮಾಡ್ಕೊಳ್ಳಿ ನೆಕ್ ಆ್ಯಂಡ್ ಗ್ರೀನ್ ಕಲರ್ ಯೂಸ್ ಮಲ್ತದ ಒಂಜಿ ಸ್ಟೆಮ್ ದಲಕ್ ಪಂಡ ಸ್ಟೆಮ್ ಗೊತ್ತುಂಡತೆ ಐಕ್ ಲೀವ್ಸ್ ಸ್ಟೆಮ್ ಪೂರ ಮಲ್ತದ ಇಂಚ ಬಾಟಲ್ ರೆಡಿ ಆತದ ಫ್ರೆಂಡ್ಸ್ ಫೈನಲ್ ಲುಕ್ ರೆಡಿ ಆತದ ಈ ಅಂಚ ಶೋ ಪೀಸ್ ಲಕ ಮಲ್ತದ ನಿಕಲ್ ದಿವಲ್ ನಿಕಲೆಗೊಂದು ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪರೆ ಮದಪ್ಪೋಚಿ ನೆಕ್ಸ್ಟ್ ಯಾನ್ ನನಲಾತ್ ಕ್ರಿಯೇಟಿವ್ ಒಂದು ಪೂರ ಯಾನ್ ಮಲ್ತದಿನವೆ ಯಾನ್ ಇಂಚಲ ನೆಕ್ಸ್ಟ್ ಇಂಚ ಆರ್ಟ್ ಮಾಡ್ಪೊಲಿನ್ ಪಂಡದ ನಿಕಲೆಗ್ ಯಾನ್ ತೆರಿಪಾತ್ ಕೊರ್ಪೆ ಸೊ ಕೀಪ್ ವಾಚಿಂಗ್ ಮೈ ಚಾನಲ್.